కొంచెం విషయం గుర్తుండా ఎన్న హస్బెండ్ ఎండ కోపగే ఈ గండ పేరుండా గండ పేరుండా చికెన్ మహారాజా ఏంచండి చికెన్ మహారాజా ఓ పేమెంట్ ಯಾನ ಇಲ್ಲ ಪೇಮೆಂಟ್ ಯಾನ ಇಲ್ಲ आपण ಮನಿ ಬಂದಿದ್ದು ಹಾಯ್ ಮಾತೆಗಳ ನಮಸ್ಕಾರ ಕರಳಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆಗಳ ಸ್ವಾಗತ ಬಾಲ್ಯನಲ್ಲೇ 90 ಶಾಲೆಯಲ್ಲಿ ಬಂದಾಗ ಮುಲ್ತುಲೆ ಇಡೀ ಪಿಚನ್ ಮೇಯ್ದನ್ ಕಪ್ಪುದ ಫುಲ್ಲು ಸಿಂಕ್ ಗೈಕ್ ನೆಕ್ ಫುಲ್ ಪಿಜನ್ತಲೆ ರಾಸಿಗಟ್ಟಲ್ಲಿ ಪಿಜನ್ ಬೈದನೆ ನಾನು ಕೆಲವ್ದ ಮೋಟಿವೇಶನಲ್ ಪೂರ ತೂಪ್ಯಾನ್ ಕಪ್ಪು ಪಿಜಿನ್ ಬತ್ತನ ಎಡ್ಡ ಅಂದ್ ಸಮ ಎಂಕ್ಲ ದಿನೋಲು ಉಂಡು ಅಂಡ ಯಾನ್ ದಿನೋ ಲೈಕ್ ಏನ ಪಿಜಿನ ಮರ್ದು ಬಾಡುವೆ ಇನಿ ತೂಕ ಬಂದ ಸಕ್ಕರೆ ಬಡ್ದು ಬಿಡ್ತೆ ಅವು ಪಿರ ರಾಸಿ ಬೈದನು ಸಕ್ಕರೆ ಪಾಂಡ ಪೋಪುಡು ಆಯ್ತಾ ಸಿಹಿ ತಿಂದು ಪೋಪುಡು ಒಂದು ಐಟಿತ್ತನು ಸೊ ಯಾನ್ ಸಕ್ಕರೆ ಪಾಡ್ನಾಗ ಅವು ಪಿರ ರಾಸಿ ಬೈದನು ನಾನು ಐಕಿತ್ತೆ ನನ್ನ ಪಿಜಿನ ಮರದೇ ಪಾಡಾವು ಓಕೆ ಬಾಲ್ಯ ಮತ್ತೆ ಬಂಡೆ ಶಾಲೆಯದು ಚಾದೀತೆ ನಿಜವಾದ ಹೆಂಗೆ ಕೊಂಚ ಬೇಸರದ ಸಂಗತಿ ದಿಗಿಲಡಪ್ಪ ನೋಡು ಏನೊಂಜಿ ಪ್ರಾಮಿಸ್ ಹೆಂಗೆ ಉಳಿಸಾರ ಆಯ್ಚಿ ಉದಾದ ಬಂಡ ಚಾ ಪರ್ಪಿನ ಯಾನಿಗಳ ಬಂದಿತ್ತೆ ಯಾನ್ ಚಾ ಬುಡ್ಪೆ ಬಂದು ಬಟ್ ಹೆಂಗೆ ಅವು ಎತ್ತೇ ಮಲ್ತುಂಡಲ್ಲ ಹೆಂಗೆ ಚಾ ಬುಡ್ರೇನೆ ಆಯ್ಚಿ ಮಸ್ತ್ ತರಬೇನೆಲ್ಲ ಶುರುವಾಣ ಹೆಂಗೆ ಸಡನ್ ಬುಡ್ನಿ ಅದೇನು ಅಂಚ ಮಸ್ತ್ ತರಬೇನೆಲ್ಲ ಶುರುವಾಡ ಐಕ್ ಹಿಂಗೆ ಚಾ ಬಿಡ್ರೆ ಆಯ್ಚಿ ಆಂಡ ಒಂಜಿ ಪನ್ಪ್ಯಾನ್ ಬಾಲೆಗೆ ಆಯ್ನಾತ್ ಕಡಿಮೆ ಬಲ್ದೆ ಬಾಲೆಗೆ ಕೊರ್ಪೆನ್ ಚಾ ಆಂಡ ಆಯ್ನಾತ್ ಕಡಿಮೆ ಬಲ್ದೆ ಚಾ ಕೊರ್ಪಿನೇನು ದಯಪಂಡ ಕಾಂಡೆ ಆಯ್ಗೆ ಚಾದ ಪೂರ್ತಿಗೆ ಏನು ಒಣಸ್ಕೊರ್ಪಿನಿ ಅಂಚ ಅವು ಚಾದ ಬಗ್ಗೆ ನೆನಪೋಪುಡು ಬಯ್ಯ ಗೊಂಜಿ ಪೂರ್ತು ಮಾತ್ರ ಒಂತೆ ಚೂರೆ ಚಾ ಕೊರ್ಪಿನಿ ಚಾ ಒಂತೆ ಯಾನ್ ಪನೊಂದಿಪ್ಪೆ ಚಾಪರ್ ಉಡ್ಚಿ ಚೂರ್ಪರ್ ಅಂದು ಆಯ್ಲಂಚೆನೆ ಚೂರು ಪರ್ನಾಗನೆ ಆಯ್ಗೆ ಬುಡಿಯುಡು ಚಾ ಚೂರು ಪರ್ನಾಗನೆ ಆಯ್ಗೆ ಬುಡಿಯುಡು ಅಂಚ ಹಿಂಗೆ ಮಸ್ತ್ ಬೇಜಾರ ಒಂದು ನೇನು ಬನಿಯರೆ ಪ್ರಾಮಿಸ್ ನೋಡಿ ಸರ್ ಆಯ್ತು ಹಿಂಗೆ ಸಾರಿ ಅಂಚ ಚಾದಿ ಒಂದು ಲ್ಯಾನ್ ಈ ಬೆದ್ರ ಟೆಂಪಲ್ ಪೋರೆಂಡು ಬೆದ್ರ ಪೋದು ಇನಿ ಬೆದ್ರ ಪೋದು ಎಂಕ್ಲು ಪಿದೆಡ್ ಒಣಸ್ ಮಲ್ಪ ದಯಪಂಡ ಪೇಮೆಂಟ್ ಬತ್ತಿ ಲೆಕ್ಕಡ್ ಎಂಕ್ಲೆಗ್ ದಾಲ ಪಾರ್ಟಿ ಜಾಂಡ್ ಅಂಚ ಹಸ್ಬೆಂಡ್ ಪಾರ್ಟಿಗೆ ಕೊರ್ಪೆ ಪಂಡೇರು ಮುಂದೆ ಅಂಡ್ ಮದಿಮೆ ಡಿನ್ನರ್ ಬಂದು ಅಂಚದು ಏನು ಹಸ್ಬೆಂಡ್ ಪಾರ್ಟಿ ಕೊರ್ಪೆ ಬಂಡೇರು ಪಿದೇಡು ಒಣಸ್ ಮಲ್ದ ಬರ್ಕಂದು ಅಂಚ ಮಲ್ದೆ ರಡ್ಡು ಬಗ್ಗೆ ನುಕ್ ಮಲ್ದೆ ತೊಚ್ಪಾವಿ ನಿಕ್ಲಿಗೆ ಯಾನು ಮುಲ್ಪ ವೈಟ್ ರೈಸ್ ಮಲ್ದೆ ಮುಲ್ಪ ಬಾಯ್ಲ್ ರೈಸ್ ಮಲ್ದೆ ಕಜಿಪ್ಲ ರೆಡಿ ಉಂಡು ಮುಲ್ಪ ನುಂಗಲ್ ಸಾರು ಮಲ್ದೆ ಕಜಿಪ್ಲ ಆಂಡಲ ಯಾನು ಇನಿ ಪಿದೆ ಒಣಸ್ ಮಲ್ಪೊಡೊಂದು ಡಿಸೈಡ್ ಮಲ್ದ ನುಪ್ಪುಗು ನೀರು ಪಂಡಾಂಡು ಕಜಿಪುನು ಬೆಚ್ಚ ಮಲ್ತದೆ ಎನ್ನಾಂಡು ದಯಪಂಡ ಇನ್ನಿತ ಪಾರ್ಟಿ ಪೋಂಡ ನಿಜವಾದ ಅವು ಏಪಲ ತಿಕ್ಕುಜಿ ಬೊಕ್ಕ ಎಂಕ್ಲೆ ಗೊಂಜ ಎಲ್ಲ ಐತಾರ ಉಂಟ ಮಾತ್ರ ನಾನ್ ವೆಜ್ ತಿಂದ್ರೆ ಬೊಕ್ಕ ತಿಂದ್ರೆ ಇಜ್ಜಿ ದಯಪಂಡ ತಿಬರ್ದ ಜಾತ್ರೆ ಬತ್ತನ್ನು ಅದಕ್ಕೋಸ್ಕರ ಒಂಜು ವಾರ ಎಂಕ್ಲೆಗ್ ನಾನ್ ವೆಜ್ ಬಿಡ್ರಂಡು ಅದಕ್ಕೋಸ್ಕರ ಇನಿ ಪಾರ್ಟಿಗೆ ಬೊರ್ಚಿ ಬಂಡಂಡ ಆರು ಕ್ಯಾನ್ಸಲ್ ಮಲ್ಪೇರು ಬೊಕ್ಕ ಅವು ತಿಕ್ಕೆರೆ ಇಜ್ಜಿ ಅದಕ್ಕೋಸ್ಕರ ಇನಿ ಬೆದ್ರಾಪೋದು ಒಣಸ್ ಮಲ್ತದ್ದು ಬರ್ಪಿನಿಂಕಲು ಯಾನ ನಿಕ್ಲೆಗ್ ಬೊಕ್ಕ ತಿಕ್ವೆ ಪೆಂದಿದ್ದು ಮೀದು ಬಾಲೆಗ್ ಹೋಮ್ವರ್ಕ್ ಮಲ್ಪರೆ ಕುಲ್ಲಾಯ ಬೇಗ 5 ಗಂಟೆ ಬರ್ಪೆ ಬಂತೀರು ಗೊತ್ತು 7 ಗಂಟೆ ಬರ್ಪೇರಂದು 5 ಗಂಟೆಗೆ ಪಂತೇರು ರೆಡಿ ಆದ ಕುಲ್ಲೆಂದು ಅಂಚ ಯಾರು ಮುಲ್ಪ ಕುಂಟಿತ್ತಳು ಅಂತೆ ಕುಂಟು ಮಾಡ್ಕೊಳಕನೆ ಬಾಲೆಗೆ ಹೋಮ್ವರ್ಕ್ ಮಲ್ಪ ಬಂದಿತ್ತೆ ಕುಂಟು ಪುರ ಮಾಡ್ತಾ ಇಲ್ಲಕನೆ ಯಾನ್ ಮುಲ್ಪ ಕತ್ತಲ್ಯಾಂಡ್ ಅಂಚ ದೀಪದಿಯೇ ಹಸ್ಬೆಂಡ್ 5 ಗಂಟೆ ಬರ್ಪೆ ಬಂದಿತ್ತೇರು 6 ಬಾಡಿಗೆ ತಿನ್ನದ ಹತ್ರ 7 ಗಂಟೆ ಆಪುಂಡು ಬಂಡೇರು ಅಂಚ 7 ಗಂಟೆ ಬತ್ತಿ ಬೊಕ್ಕ ಇಸ್ತಿರಿ ಬಾಡ್ದು ಪೋನಾಗ ಲೇಟ್ ಆಪುಂಡು ಬಂದು 6 ಪಂಡೇರು ಎನ್ನ ಡ್ರೆಸ್ಸಿಗೆ ಇಸ್ತ್ರಿ ಪಾಡ್ದಿಲ್ಲ ಯಾನ್ ಬೊಕ್ಕ ಮೀದರ ಪಪ್ಪಿದಾಡ್ದು ಪೋಯಿ ಬಂದು ಅಂಚ ಯಾನ್ ಮುಲ್ಪೇನು ಅರ್ನ ಡ್ರೆಸ್ಸಿಗೆ ಇಸ್ತಿರಿ ಮಲ್ತೊಂದುಲ್ಲೆ 5 ಗಂಟೆ ಬರ್ಪಿನಾರು 7 ಗಂಟೆಗೆ ಬತ್ತೀರ ಹಾಂ ಹಾಂ
ఇంకా ನೆನಪು ಆಯ್ತು ಅವೈತಿ ಈ ಕಡೆ ಬಾಡಿ ಹಾಗೆ ನನಗೆ ಮೀದಿ ಏಪ ಮಾರ್ಯಾರ 7 ಕಿಲೋಮೀಟರ್ ಉಂಟು ಬೆದ್ರಾಗ 25 ಕಿಲೋಮೀಟರ್ ಉಂಟು ಗಂಟೆ ಆತನ ಏಳು ಕಾಲು ನನೈತೆ ಪೋದು ಬೆದ್ರಾ ಪೋಡು ಇನ್ನ ನೆಟ್ಟು ಪೋಡು ಪೊಯ್ ಹಸ್ಬೆಂಡ್ ಬಾರಿ ಅಮ್ಮಸರುಡುಲ್ಲೇರು ಅಂಜಾದ ನಾನು ಪಿದಾಡೊಂದು ಪೋಪಿನಿ ಕಾಪೇರೆ ಹೆಚ್ಚಿ ಇತ್ತೇನೆ ಆರ್ಡ್ರ್ ಆತಂಡು ಯಾನ್ ಬರ್ಪಿನಿ ಪೋಪಿನಿ ಸೀದಾ ನಿಗ್ಲೇನು ಕಾಪುಜಿ ಬಂಡು ಅಂಚ ಪೊಯ್ ಅವರ ಟೆಂಪಲ್ಗೆ ಬೋಡು ಬೊರ್ಚಿಂದ ಪಂಡದ್ದು ಫೈನಲಿ ಎಂಕುಲು ಹನುಮಾನ್ ದೇವಸ್ಥಾನಗೂ ಬತ್ತ 25 ಕಿಲೋಮೀಟ್ರ್ ಇತ್ತಂಡು ಎಂಕುಲು ಅವಳು ಸಾದಿ ಎತ್ತುಜಿದೆ ಟರ್ನ್ 3/4 ಗಂಟೆಗೆ ಎತ್ತು ನಾಲ್ಕು ಎಂಕುಲು ಅರ್ಧ ಗಂಟೆಡೆ ಎಂಕುಲು ರೀಚ್ ಆಯ ಪೆದ್ರಾಗ ಟೆಂಪಲ್ಗೆ ಪೋಪಿನ ಬಾಗೆತ್ತಂದು ತೋಜೋಡು ಅಂಚ ಎಂಕುಲು ಬೊರ್ಚಿ ಯಾನು ಏತ್ತು ಸಲ ಬೊರ್ಚಿಂದು ಪಂಡಲ ಎಂಕ್ಲೆಗ್ ಮೇರ್ನ ಹಟನೆ ಪೋಯಿ ಬಂಡು ಅಂಚ ಬತ್ತದು ದೇವರನ ದರ್ಶನ ಆಂಡು ಇತ್ತೆ ಹನುಮಾನ ನೂಲ್ಗೆ ತೊಂದುಲ್ಲೇರು ಆರೆಂಜ್ ಕಲರ್ದ ಹಸ್ಬೆಂಡಿಗೆ ತಿಂಗಳಿಗೆ ಗೋರಂಡ್ಲ ಹನುಮಾನ್ ದೇವಸ್ಥಾನಕ್ಕೆ ಬಚ್ಚಿನ ಸಮಾಧಾನ ಇಜ್ಜಿ ಅದಕ್ಕೋಸ್ಕರ ಇನಿ ಪೋಯಿಂದೆ ಹಟಾರ್ನ ಒಂದು ವಿಷಯ ಗೊತ್ತಲ್ಲ ನನ್ನ ಹಸ್ಬೆಂಡ್ ಎಂಡ ಕೋಪಗೆ ಯಾನ ನೆರವಂದಿ ಪುಣ್ಯ ಐಕಿಗೆ ಆಯ್ಕೆ ನಡ ಕೋಪಗೆ ಏ ಕೋಪನಾ ಆರು ಪ್ರತಿಯೊಂದು ಎಲ್ಲ ಎನ್ನಗೇನು ಬಂಡ ಕನವಡ ಯಾನು ಮುರ್ಚಿ ಬಂಡೆಂಡ ಎಂಕ ಪಾಪ ಬರ್ಪುಂಡು ಪಿರಲಂಚಿನ ದೇವಸ್ಥಾನ ಒನ್ನಾಗ ಅಡೆ ಪೋಯ ಯಾನು ಮುರ್ಚಿ ಪಂಡ್ರ ಆಪಣೆ ಈಗ ಪೋಪಿನಪ್ಪ ಏ ಮುಂದಲೆ ದಾನೆ ಕೋಪದಾನೆ ಎಂಡ ಕೋಪದಾನೆ ಹಲೋ ಎಕ್ಸ್ಕ್ಯೂಸ್ ಮೀ ಮನೆ ಬಂದೆ ಪೋಯಿ ಎಂಗುಲು ಮುಲ್ಪನೆ ತೀರ್ಥ ವೆಂಕಟರಮಣ ದೇವಸ್ಥಾನಕ್ಕೆ ಬತ್ತ ಅಡೆ ಪೋದು ಒಕ್ಕಯ್ಯನಿಕೆ ತಿಕ್ಕವೆ ಏ ಗಂಡ ಬೇರುಂಡ ಏ ಕೋಪ ಹಾಂ ಓ ಕೋಪವಾ ಏ ಫಸ್ಟ್ ಹೇಳ ನೀನು ಎಂತದ ಕೋಪವ ನೀನು ಹೇಳಿದ್ರೆ ನನಗೆ ಸಮಾಧಾನ ಇಲ್ಲ ನಿಲ್ಲ ಓಡುದಿಲ್ಲಿಗೆ ದೇವಸ್ಥಾನದ ಮೂಲ್ದು ವೆಂಕಟರಮಣ ದೇವಸ್ಥಾನದ ದೇವೇರು ಕ್ಲೋಸ್ ಆದಿತ್ತಂಡ ಅಂಡ ಎಂಕ್ಲೆಗ್ ಲಾಸ್ಟ್ಗೆ ದೇವಸ್ಥಾನ ಕ್ಲೋಸ್ ಆಗ್ತೀನಿ ಆಮೇಲೆ ಪನ್ಯಾನ ಅಂಚ ಲಾಸ್ಟ್ಗೆ ಎಂಕುಲೆ ಎತ್ತೀನಿ ಅಂಡ ಎಂಕ್ಲೇರ್ದು ಬೊಕ್ಕ ಬತ್ತಿನಕ್ಲೆ ಪ್ರಸಾದ ಇಜ್ಜಾಂಡ ಬಜಿಲ್ ಹರ್ನ ಪಂಚಕಜ್ಜಾಯ ಆಂಡ ದಾದ ಮಾತೇಕ್ಲ ಕೋಂಗಿ ಕಟ್ಟುನಾರು ಹಾಂ ಪಂಚಕಜ್ಜಾಯ ಎಂಕ್ಲೆಗ್ ಮಾತ್ರ ಎತ್ತೀನಿ ಬಾಕಿದಕ್ಲೆಗ್ ಇಜ್ಜಾಂಡ ಸೊ ಎಂಕ್ಲಿಗೆ ಒಂಜಿ ಪುಣ್ಯ ಅಂತ ಮನೋಲಿ ಪೂತ ಪೂಜೆದ ಪ್ರಸಾದ ಅಂಚ ಎಂಕ್ಲೆಗ್ ಲಾಸ್ಟಿಗೆ ಪೂಜಿದ ಎಂಕ್ಲೆಗೆ ಕೊರ್ನಿ ಅಂಚ ಯಾನ ಇಟ್ಟು ಪಿರ ಬನ್ನಾಗ ಒಂಜಿ ಕಟ್ಟು ಬತ್ತಿನಾಕ್ಲೆಗ್ ಕೊರಿಯ ನಂಗೆ ಬೇಜಾರಂಡು ಆಕುಲು ಪಿರ ಪೋಯರ ತಾ ಬಂದು ಪ್ರಸಾದ ಇಜ್ಜಂದೆ ಅದಕ್ಕೋಸ್ಕರ ಒಂಜಿ ಕಟ್ಟಾಕ್ಲೆ ಕೊರಿಯ ಹಾಂ ಎಸ್ ನಾನಾ ಹೋಪಿನಿ ಬಡಲ್ಲ ಒಂದುಂಡು ಜೋರು ಹಸ್ಬೆಂಡ್ ಪಾರ್ಟಿ ಎತ್ತು ಕೊರ್ಪೆ ಇನಿತೆ ಹಸ್ಬೆಂಡ್ನ ಪಾರ್ಟಿಗೆ ಕಾತೊಂದಿಲ್ಲ ಅಂದು ಮಗ ಓ ಮಗ ಅಂದು ಮಗ ಅಂದೆ ಎನ್ನ ಮಗಿದ್ಲೆ ಬಾರಿ ತಮಾಷೆ ಅಲ್ದೊಲ್ಲೆ ಎಸ್ ಪೊಯ್ ಪೊಯ್ ನನ್ನ ಅಂದೇನಾ ರಿಕ್ಷಾನಿಗೆ ಕನ್ಫ್ಯೂಸ್ ಆಪುನ್ ಎಂಗ್ಲು ಅಲ್ಪನೆ ಬೆದ್ರಾಡೊಂಜಿ ಹೋಟೆಲ್ ನಾಡು ಪೋಯ ಫೈನಲ್ ಎಂಗ್ಲೆಗ್ ಒಂಜಿ ತಿಕ್ಕಡ್ ಓಂಕಾರ್ ಫ್ಯಾಮಿಲಿ ರೆಸ್ಟೋರೆಂಟ್ ಅಂದ ಲಾಯ್ಕ್ ಇತ್ತನು ಲೈ ಫುಡ್ಡು ಏನು ಟೇಸ್ಟ್ ಮಲ್ತು ಪನ್ಪ ಇಂಚೊಂಡು ಆಂಡ ಜನ ಏರ್ಲಿ ಜಾಂಡ ಒಂಜಿ 2 ಜನ ಇತ್ತೇರು ಅಂಚ ಎಂಕ್ಲು ಪೋಯ ಎನ್ನ ಹಬ್ಬಿ ಇತ್ತಿನೊಬ್ರು ಆರ್ಡ್ರ್ ಮಾಡ್ಕೋಗೆ ತಿಂಪುಜಾಗೆ ಓಡು ಪೇಮೆಂಟ್ ಯಾನ ಇರ
पेमेंट या नहीं हाँ आपण मनी पण ಗೊತ್ತಾಡಕ ಹಾಂ ಚಿಕನ್ ಮಹಾರಾಜ ಹೆಂಚಂಡಿ ಚಿಕನ್ ಮಹಾರಾಜ ಓ ಎಂಕುಲ್ ज़्यादा ಬರೋ ಆರ್ಡರ್ ಮಾಡ್ತೀನಿ ಚಿಕನ್ ಬಿರಿಯಾನಿ ಚಿಕನ್ ಟಿಕ್ಕಾ ಬಿರಿಯಾನಿ ಬೊಕ್ಕ ಗೀ ರೋಸ್ಟ್ ಎಂಕುಲು ಏಪಲ ಓಲ್ಲ ಅವೇನೆ ತಿಂತೀನಿ ಮೀನು ಮಾರ್ಕೆಟ್ ಬಂಗುಡೆ ತೊಲ್ಲಕ ಏಪಲ ಅವೇ ಐದು ಒಕ್ಕ ಸ್ಕ್ವಿಡ್ಗೆ ತೊಂಡೆ ಮೇರೆಗೆ ಇಷ್ಟ ಅಂದ ಐದು ಒಕ್ಕ ಕಾಲೆ ಆತೆನಾ ಆತೆಗೆ ತೊನ್ನಿ ಬೊಕ್ಕ ಬೋಡಣ್ಣ ಬೊಕ್ಕಗೆ ತೊಂಗ ಒಂದು ಫಸ್ಟ್ ತಿಂತುಕ ಎಂಚ ಉಂಡು ಫುಡ್ ಬತ್ತಂಡ ಫುಡ್ ಎಂಗುಲು ಆರ್ಡ್ರ್ ಮಾಡ್ತೀನಿ ಗೀ ರೋಸ್ಟು ಬೊಕ್ಕ ಸ್ಕ್ವಿಡ್ ಚಿಲ್ಲಿ ಆರ್ಡ್ರ್ ಮಾಡ್ತೀನಿ ಹೋಟೆಲ್ ಬಂದಾಗ ಅವು ತಿನ್ಕ ಅಂದು ಪೂರ ಮನಸ್ಸು ಹಾಕೊಂಡು ಅಣ್ಣ ತಿನ್ನಿಯರ ಹೂವು ಹಾಪುಜಿ ಒಂಜಿ ರಡ್ಡು ಸ್ಟಾರ್ಟರ್ಸ್ ತಿನ್ನಾಗನೇ ಬಜ್ಜಿ ನಿಲಿಕ್ಕೆ ಹಾಪುಂಡು ನನ್ನ ಹಸ್ಬೆಂಡರು ಅಂತೇರು ಪೂರ ಖಾಲಿ ಮಲ್ಪಂದೆ ಪೋರೆ ಬಲ್ಲಿದ್ದೆ ಅಂಚ ಸ್ವಲ್ಪ ಗೀ ರೋಸ್ಟು ಟೇಸ್ಟ್ ಮಲ್ತೊಂದಿಲ್ಲ ನಿಜವಾದ ಗೀ ರೋಸ್ಟು ಭಾರಿ ಶೋಕ್ ಇತ್ತಂಡು ಗೀ ರೋಸ್ಟು ಗೀತ ಫ್ಲೇವರ್ ಜಾಸ್ತಿ ಬರೋದಿತ್ತಂಡು ಅಂಚಂಗೆ ಮಸ್ತ್ ಇಷ್ಟ ಅಂಡು ಅಂಚ ಸ್ಕ್ವಿಡ್ಲ ಲಾಯ್ಕ್ ಇತ್ತಂಡು ಮಸ್ತ್ ಸ್ಕ್ವಿಡ್ ಕ್ವಾಂಟಿಟಿಲ ನಿಕ್ಲೆಗ್ ಗೊತ್ತಾಪುಂಡು ಮಸ್ತ್ ಪಾಡ್ದೇರು ಕ್ವಾಂಟಿಟಿಲ ಗೀ ರೋಸ್ಟ್ದ ಕ್ವಾಂಟಿಟಿ ಒಂಚೂರು ಕಮ್ಮಿ ಇತ್ತಂಡು ಆಂಡ ಸ್ಕ್ವಿಡ್ದ ಕ್ವಾಂಟಿಟಿ ಮಸ್ತ್ ಇತ್ತಂಡು ರೆಸ್ಟೋರೆಂಟಿಗೆ ಬರ್ಪಂಡ ಒಂದು 4 ಜನ ಬರೋಡು ದಯಪಂಡ ನಮಗೆ ಫುಡ್ಡು ಜಾಸ್ತಿ ಇತ್ತಂಡ ಅವಡೆಗೆ ಶೇರ್ ಹಾಪುಂಡು ಆಂಡ ಮೂಲೆ ಎಂಗುಲು ಬೈದಿನ 2 ಜನ ಅಂಚ ಎಂಕ್ಲೆಗ್ ತಿಂದು ಬೊಳ್ಳಿಂಡು ಬಾಳೆ ಅಂತ ತಿನ್ಪುಜೆ ಅಂಚ ಇಂಗು 2 ಜನ ಇತ್ತೀನಿ ಅಂಚ ಇನ್ನು ಖಾಲಿ ಮಲ್ಪೊಡಿ ಇತ್ತಿನ ಮಲ್ಲ ಪ್ರಶ್ನೆ ದಯಪಂಡ ನನ್ನ ಹಸ್ಬೆಂಡ್ ತುಂಬೆ ಬಂತೇರು ಖಾಲಿ ಮಲ್ಪಂದೆ ಮುಲ್ಪದ್ದು ಪೋರೆ ಬಲ್ಲಿಂದ ಅದಕ್ಕೆ ಒಂದೇ ಬರ್ತಕ್ಕ ಬಿರಿಯಾನಿ ಬತ್ತನ ಬಿರಿಯಾನಿಗೂ ಟಿಕ್ಕ ಬಿರಿಯಾನಿ ಆರ್ಡ್ರ್ ಮಾಡ್ದೀನಿ ಬಾಳೆಗೆ ಚಪಾತಿಗೆ ತೊಂಡ ಟೇಸ್ಟ್ ಗೀ ರೋಸ್ಟಲ್ಲಿ ಹಾಕಿತ್ತಂಡು ಸ್ಕ್ವಿಡ್ ಚಿಲ್ಲಿಲೆಲ್ಲ ಹಾಕಿತ್ತಂಡು ಬಿರಿಯಾನಿಗೆ ಬರ್ಕೊಂಡ ಬಿರಿಯಾನಿಗಳು ಟಿಕ್ಕ ಬಿರಿಯಾನಿ ಆರ್ಡ್ರ್ ಮಾಡ್ತೀನಿ ಬಂಡೆ ಹೆಣ್ಣಿಕ್ಲೆಗೆ ಟಿಕ್ಕ ಬಿರಿಯಾನಿ ಸಾಧಾರಣ ದಯಪಂಡ ಇಂಕ ಫ್ಲೇವರ್ ಬಿರಿಯಾನಿದ ಹೆಂಗೆ ದಾದಲಾಗುತ್ತಾ ಈಜೆ ಇಂಕ ಆ ಫ್ಲೇವರ್ ಒಂತೆ ಕಮ್ಮಿ ಇತ್ತಂಡು ಬಿರಿಯಾನಿದ ಹೆಂಗೆ ಬಿರಿಯಾನಿ ನಿಜವಾದ ತಿಲ್ಲಕನೇ ಅಜ್ಜಿ ಆ ಟೇಸ್ಟ್ ಆತು ಶೋಕಿ ಜಾಂಡು ಅಂಚದ ಹೆಂಗೆ ಬಿರಿಯಾನಿ ಆತು ಇಷ್ಟ ಆಯ್ತು ಅಂಚ ಈ ಬಿರಿಯಾನಿ ಖಾಲಿ ಮಲ್ಪನೆ ಮಲ್ಲ ಸವಾಲಾದಿತ್ತಂಡು ಬಟ್ ಹೆಂಗೆ ಕಾಯ್ಜಿ ಖಾಲಿ ಮಲ್ಪರೆ ಯಾನು ಒಂಜಿ 2 ಬಾಯಿಲ ತಿಂತಿಜಿ ತೋಜೋಡು ಸ್ಪ್ರೈಟ್ ಬತ್ತನಂದು ಸ್ಪ್ರೈಟ್ ಪರ್ನಾಗ ಬಂಜಿ ಉಬ್ಬೇರ್ಕೊಂಡು ಹೈಕ್ ಬುಡಿಯಾನು ಒಕ್ಕ ಏನು ಪೂರ ಪ್ಯಾಕ್ ಮಲ್ತದೆ ಎಂಗುಲು ಇಲ್ಲದ ನಾಯಿ ಇತ್ತಂಡು ಅಂಚ ಐಕ್ 19 ನಾಯಿಗೆ ವೇಸ್ಟ್ ಮಲ್ಪನ ಬೊಚ್ಚಿ ದಕ್ಕನ್ ಬೊಚ್ಚಿ ಬಂದು ಇಲ್ಲ ಪೋಪಿಂದನ ಈ ವಿಡಿಯೋ ನಾನು ಎಂಡ್ ಮಲ್ತೊಂದಲ್ಲ ಇನ್ನಿತ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್.